ಸಾವುಗು ನ್ಯಾಯ ತಿಕ್ಕೊಡು. ಅಂಚೆನೆ ಮಾತಿರ್ಲ ಬಜರಂಗ ದಳತ ಕಾರ್ಯಕರ್ತಿರ್ಲ ಇಲ್ಲಲ್ದ ಮಗೇಂದ ಆಯನ್ ನೆನೆಪೊಡು. ಆಯನ ಸಾವುಗು ನ್ಯಾಯ ತಿಕ್ಕೊಡು. ಈ ಗವರ್ಮೆಂಟ್ ಪೊಲೀಸ್ ತಕ್ಲೆನ್ ಸರಿಯಾದ ತನಿಖೆ ಮಲ್ಪರೆ ಬುಡ್ಪು ಜೀವನ್ ಪುನ ಎಂಕ್ಲೆಗುಂಡು. ಅಂಚ ಐನೇಡ್ದ ಅವರ ಎನ್ I ಎಗ್ ಕೊರೊಡು ತನಿಖೆನು. ಎನ್ I ಎಡ್ದು ತನಿಖೆ ಆವೊಡು. ಮಾಧ್ಯಮದಕುಲು ಪೂರ ಅಂದೆಟ್ ತೂಪಾವೊಂದುಲ್ಲೆರ್. ಪತ್ತಯ್ಯೋ ಜನ ಆಯನ ಅಡ್ಡ ಕಟ್ಟುದು ಆಯನ ಚಿತ್ರಹಿಂಸೆ ಮಲ್ತದು ಕೆರ್ತೆರ್. ಐಕ್ ಪರಮೇಶ್ವರ ಪೂರ ಗುಂಡೂರಾವ್ ಪಂಡೊಂದುಲ್ಲೆರ್, ಆಯೆ ರೌಡಿ, ಆಯೆ ರೌಡಿ ಇಂದು. ಆಯೆ ರೌಡಿ ಅತ್ತು, ಆಯೆ ಬಜರಂಗ ದಳತ ಕಾರ್ಯಕರ್ತೆ, ಹಿಂದೂ ಕಾರ್ಯಕರ್ತೆ ಆಯೆ. ಆಯೆ ಹಿಂದುತ್ವದ ಬೋಡಾದ್ ಜೀವ ಕೊರಿಯೆ. ಆಯನ ಸಾವು ವ್ಯರ್ಥ ಅವರೆ ಬಲ್ಲಿ. ಬಜರಂಗ ದಳತ ಪೂರೆಗ್ಲ ಹಿಂದೂ ಕಾರ್ಯಕರ್ತರಿಗೆ ಅನ್ಪನ್ಪೆ, ಆಯನ ನೆತ್ತೆರುಗು, ಆಯನ ಸಾವುಗು ನ್ಯಾಯ ತಿಕ್ಕೊಡುಂದು ಎನ್ I ಕೊರೊಡು. ಈ ಪೊಲೀಸ್ ತಕ್ಲೆನ್ ಸರಿಯಾದ ತನಿಖೆ ಅವರೆ ಈ ಗವರ್ಮೆಂಟ್ ಬಿಡಂದು. ಅಕ್ಲೆಗ್ P F I ಬೊಕ K F T ಅಕ್ಲೆನ ಪನ್ಲೆಕ charge sheet ready ಆವು. ಅಂಚ ಐನೇರ್ದವರ ಎನ್ I ಎಗೆ ಕೊರೊಡು ಈ ತನಿಖೆ ಅನ್ಕೇನನ್ವೆ. ಮಾತೆರಡಲ ಮಾತ ಸೇರ್ನೆ ಜನಕ್ಲೆಗ್ಲ ಎನ್ ಕೈ ಮುಗಿದು ಧನ್ಯವಾದ ಪಂಡೊಂದುಲ್ಲೆ. ಎನ್ನ ಮಗನ ಸಾವುಗು ನ್ಯಾಯ ತಿಕ್ಕುನೆಟ ನಿಕ್ಲು ಹೋರಾಟ ಮಲ್ಪೊಡುಂದು. बोलो।